नमन अर्जन मीन ಎಷ್ಟು ಮೀನ್ ಪಲ ಮೀಪು ಆ ಏಪಲ ಮೀಪು ಜಿನಿಯ ಮೀನ್ ಏಪಲ ಮೀಡಿ ಇಲ್ಲ ಅತ್ತೆ ಫಾಲ್ಸ್ ಇಡಿ ಅಚ್ಚಾ ಫಾಲ್ಸ್ ಮೀಪು ಜಿನಿಯ ಮೀನ್ Loving for another day. ಸೊ ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್. ಸೊ ಯಾನ್ ಎನ್ನೊಟ್ಟು ಕೂಡ ರಡ್ಡು ಜನ ನಮ್ಮ ಒಂಜಿ ಫಾಲ್ಸಿಗೆ ಹೋದಿಲ್ಲ. ಸೊ ಮೆಲ್ರ ಇಲ್ಲೇ ಪಿರಾಡ್ ಎಸ್ ಪಿನ ಗುರುತು ಇಪ್ಪಡಿದೆ. ಸೊ ಸದ್ಯಕ್ಕೆ 3 ಜನ ಹೋದಿಲ್ಲ ಪಕ್ಕ ಎನ್ನ ರಡ್ಡು ಟೀಮ್ ಹಿಡಿದ್ನಾಗ ಸೈದ್ ಅಂದು ಗೊತ್ತಿದ್ದೆ ಬೇಲೆ ಒಂದು ಬಂದು ಬ್ಯಾಂಗ್ಳೂರು ಶಿಫ್ಟ್ ಆತ. ಸೊ ಸದ್ಯಕ್ಕೆ ತಾನು ಅವ್ರಿಗೆ ಅವರು ಡಿಪ್ಪುನು ಅಂಚೆ ಲಾಗ್ಲ ಅಪ್ರೂಪ್ ಆನ್ ಮಲ್ಪುನು ಮಲ್ಪರ ಪೋಪು ಜಾನು ಅಂಚೆ ಇನ್ನೊಂಜಿ ಆಂಡ್ ರಡ್ಡು 3 ತಿಂಗಳ ನಾನು ಲಾಗ್ ಮಲ್ಪಂದೆ. ಇನ್ನೊಂಜಿ ಮಲ್ಪಗ ಅಂದು ಒಂದು ಪ್ಲ್ಯಾನ್ ಇತ್ತಿದ್ದಲ್ಲ ಮಲ್ಪುನ ಅದು ಸಡನ್ ಒಂಜಿ ಪ್ಲ್ಯಾನ್ ಅದು ಬತ್ತ ಅಂಚೆ ಲಾಗ್ ಮಲ್ ತಂದುಲ್ಲೆ. ಸದ್ಯಕ್ಕೆ ನಮ್ಮ ಒಡೆ ಬೈದ ಅಂದು ಒಕ್ರೊಟ್ಟೆ ಫಾಲ್ಸ್ ನೆಡ್ದುಮ್ಲ ಬತ್ತಿತ್ತ ನೆಡ್ದುಮ್ಲ ಮಿನಿಟಿಗೆ ಬೈತೆ ವರ್ಷಲ ಬರ್ಪ ನಮಗೊಂದು ವರ್ಷ ನೀರು ಬತ್ತಿ ಬೇಕಾದ್ರೆ ಬತ್ತುವರ ಉಂಟು ಸಂಚ ಬೈದೆ. ಸೊ ತೂಕ ಏತು ನೀರತ್ತೊಂದು ದಾದ ಕತೆ ಬರೋ ತೂಕ ಭಾರಿ ಪೊರ್ಲು ಇದನ್ನು ಗೈಸ್ ಮಸ್ತ್ ನೀರು ಆತರಿ. ಸೊ ಮಸ್ತ್ ನೀರುಂಡು ಮಿತ್ತೂರು ತಿರ್ತು ಪೇರ್ ಜತ್ತೊಂದು ಬತ್ಲಾಗ ಒಂದುಂಡು ಆತ್ಲಾಗ ನೀರು ಜತ್ತೊಂದುಂಡು. ಸೊ ಮುಕಲ್ಲ ಮುಲ್ಲು ರೀಲ್ಸ್ ಶೂಟ್ ಸ್ಟಾರ್ಟ್ ಆಂಡಿ ಎಸ್ ಪಿನ ಹಾಕೊಂಡು ರೀಲ್ಸ್ ಬಿಸಿ ಹಾಪಿರಿ. ಸೊ ಯಾನ್ ಇನ್ನು ಬೇತ ಪ್ಲ್ಯಾನ್ ಹಿಡಿತ್ತೆ ಪಂಡ್ ಒಂಜಿ ಸೋಲೋ ಟ್ರೆಕ್ ಮಲ್ಪಕಂದಿತ್ತೆ ಒಂಜಿ ಕಾಡಿಗೆ. ಸೊ ನಮ್ಮನ ಎದುರುದಿಲ್ಲದ ನಮ್ಮನ ಇಲ್ಲದ ಎದುರುಡು ಒಂಜಿ ಫುಲ್ ಫಾರೆಸ್ಟ್ ಉಂಡು. ಸೊ ಡಾರ್ಕ್ ಫಾರೆಸ್ಟ್. ಸೊ ಮಿತ್ ಪೋಯ್ಲೆಕನಿ ಮೊಕ್ಕಲ ಮಲ ಒಂದು ಹೋಗ್ಬಿಡು ಐಟ್ ನಮ್ಮನ್ನ ಈ ಕಾಡೆರು ಕುಲು ಚಿರತೆ ಪಿಲಿ ಮಾತುಂಡು. ಸೊ ಮಸ್ತ್ ಡೀಪ್ ಹೋಯ್ ಬೊಕ್ಕ. ಸೊ ಆತ ಡೀಪ್ ಏನು ರಿಸ್ಕ್ ತಂದ್ರೆ ಹೋಗ್ಜಿ ಬಟ್ ಹಿಂಗೆ ಸೋಲೋ ಟ್ರೆಕ್ ಮಲ್ ಬರೀತಾರೆ. ಸೊ ಒಂಜಿ ಸೋಲೋ ಟ್ರೆಕ್ದು ಲಾಗ್ ಮಲ್ತು ಪಾಡ್ಗಂಡು ಅಂಚಿತ್ತೆ ಅವೇ ಪಾಲ್ಪೊಂದು ದಾದ ಕತೆ ಗೊತ್ತಿದ್ದಿ ಸದ್ಯಕ್ಕಿತ್ತೆ ಮೂಲ ಫಾಲ್ಸ್ ಒಂಜಿ ಬೈದ. ಸೊ ಫಾಲ್ಸ್ ಒಂಜಿ ಲಾಗ್ ಮಲ್ಪುಗ ಬೊಕ್ಕ ಸೋಲೋ ಟ್ರೆಕ್ ಪೋರಂಡಿಜ್ಜ ಅಂತ ಅದೊಂದು ತೂಕ ಬೈದೈತೆ ಫಾಲ್ಸ್ಗೆ ಎಂಚ ಸರ್ ಫಾಲ್ಸ್ ಎಂತ ಜನ ಸುಮಾರು ಉಂಡು ನೀನು ಪತ್ತರ ಬೈದ ಗೊತ್ತಿದ್ದಿ ಜನ ಸುಮಾರು ಉಂಡು. ಸೊ ನಮ್ಮದೆಲ್ಲ ಮುಲ್ಪೊಂದು ಹೋಗ್ಲತ್ತು ನಮ್ಮ ಟಾಪಿಗೆ ಹೋಗ್ನೋಗ್ಲು ಸೊ ಮುಗಲೆಲ್ಲ ಪದ ಟಾಪಿಗೆ ಹೋಪೆ ಮುಗಲ್ ಬರ್ಪುಜಿ ಬಂಡಲ್ಲ. ಸೊ ಸದ್ಯಕ್ಕೆ ಮೀಪುನ ಪ್ಲಾನ್ ಉಂಟು ಅದನ್ನು ಗೊತ್ತಿಜ್ಜಿ ಬಟ್ ನಡೆದು ಬೊಕ್ಕ ಎಲ್ಲ ಬೊಕ್ಕ ಟ್ರೆಕ್ ಹೋಪೆನ ಇಜ್ಜಿ ಅವಲ ಗೊತ್ತಿಜ್ಜಿ ಅವಲ ಕನ್ಫರ್ಮ್ ಇಜ್ಜನ್ನ. ಸೊ ಸದ್ಯಕ್ಕೆ ಒಂಜಿ ಫಾಲ್ಸ್ ಒಂಜಿ ವೀಡಿಯೋ ಮಲ್ಪ ಹೋಯ್ಕಲ ಬೊಕ್ಕದ ಕತೆ ನಮ್ಮ ಬೊಕ್ಕ ತೊಕ. ಸೊ ಗೈಸ್ ಇತ್ತೆ ಫಾಲ್ಸ್ ಹಂಚಿ ಪೋರ ಒಂತೆ ಒಂದು ಲೈಟ್ ಟ್ರೆಕ್ ಮಲ್ಪೊಂಡು ಲೈಟ್. ಸೊ ಅಡೆ ಪೋಡಿತ್ತೆ ಸದ್ಯಕ್ಕೆ ಮೂಲೊಂಜಿ ಭಾರಿ ಪೊರ್ಲು ತೊಂದು ಏರಿಯಾ ತುಲಿ. ಸೊ ಎಡೆ ಜಾಗ ಸೀನ್ ಅಲ್ಪ ಶಾರು ರೆಡಿ ಆಪಿ ಬ್ರೋ ರೀಲ್ಸ್ ಅಂತ ಪಿದಾಡ್ತಿ ಬ್ರೋ ರೀಲ್ಸ್ ಮಲ್ಪರ ಎದುರು ಪೋ ಅಮ್ಮ ಮುಲ್ತು ರೀಲ್ಸ್ ಏನು ಈಗ ಒಂದು ಜನ ಬೋದು ನಿಜ ಮುಲ್ತೇನ ನೇಚರ್ ವೈಬಿಂಗ್. ಸೊ ತುಲಿ ಗೈಸ್ ಮಾರಿ ಒಂಜಿ ಪೊರ್ಲು ಕಂಟೆಂಟ್ ಜಾಗ ಎಡ್ಡೆ ಜಾಗ ಉಂಡು ಮಾರೆ ಅವ್ಲು ಆಟ್ಲಾಗ ಫಾಲ್ಸ್ ಇಜ್ಜ ಅಂಡರ್ಡ್ ಒಳ್ಳೆ ಸೈ ರೋಪ ನಮ್ಮ 100 ಕಿಲೋಮೀಟರ್ ಕಡತ್ತು ಈ ಬಾಯ್ ಸ್ವಲ್ಪ ಅಂದಂದು ಇಲ್ಲ ಜತ್ ಸೈಪ್ರತಿ ಸುಳ್ಳು ಬಂದು ಬರ ಬೇತಾಗಲ್ಲ ಒಟ್ಟು ಬಾಬು ಈ ನಾಚಿಗೆಟ್ಟ ಹಚ್ಚಿ ಮನ್ಪಂದು ಹಿಡಿದೆಪ್ಪು ಇದು ಕೆಂದಿಗೆಂದ ಪುದಾರ ಅನ್ಬೇಕ. ಆ ಮೈ ಗಾಡ್ ಒಂಜಿ ತುಚ್ಚಿನ ಮಾರೆ ಯಾನ್ ಎನ್ನ ಕೆಬ್ದಂಡಿಗೆ ಹಾಕೊಂಡೆ. ಆ ಮೈ ಗಾಡ್ ಹೋಯ್ಕಲ್ಲ ಸೇಫ್ಟಿಗೆ ಬೋರ್ಡ್ ತಾಲಿ ಅರ್ಂಡ. ಸೊ ಗೈಸ್ ನಮ್ಮನ್ನ ಆಫ್ ರೋಡ್ ಒಂದು ಟ್ರೆಕ್ ಸ್ಟಾರ್ಟ್ ಆಗ್ತದೆ. ಸೊ ಬಗ್ಗದು ಫೋಡ್ ಹಾಕೊಂಡೆ ಫುಲ್ ಬಲ್ಲೆ ಎನ್ನೊಟ್ಟು ಮೆಲ್ರೈ ಬತ್ತಿ ಬಗ್ಗದು ಬರೋದಿಲ್ಲಿ ಎಸ್ ಪಿ ಬತ್ತಿಜಿ ಹೇಗೆ ಬಲ್ಲೆ 100 ಆಪಜಿಗೆ. ಸೊ ನಮ್ಮನೆ 101 ಫೋನ್ದಿಲ್ಲ. ಸೊ ಬಲ್ಲಿ ನಿಗ್ಲಿಲ್ಲ ತೋಪ 101 ತೋಪನ ಪೆಟ್ಟು ಎಂಚುಂಡು ಗೈಸ್ ಇತ್ತೆ ಇದು ಕಾಡದ ನಡುಟು ಬಲ್ಲೆಡ್ ಫೋಡ್ ಹಾಕೊಂಡು ಫಾಲ್ಸ್ದ ಟಾಪ್ಗೆ ಫೋಡ್ ಅಂಡ. ಸೊ ತಿರುತ್ತು ಮುಟ್ಟ ಬದ್ದು ಪಿರೋಪನಕಲು ಅಂತೂ ನಮ್ಮ ಹತ್ತು. ಸೊ ಆಯ್ನೆ ಹಾಕೊಂಡಿದ್ದು ಟಾಪ್ಗೆ ಬಿದ್ದಾಡ್ದ. ಸೊ ಬನ್ನಿ ಅಂತೆ ಬಂಗಾರ ಕದಾದಪ್ಪ ಟ್ರೆಕ್ಕಿಂಗ್ ಒಂಚೂರಲ್ಲ ಮಲ್ಪಡೈತ ಈ ದೂರ ಬರ್ತದೆ ಫಾಲ್ಸ್ ಒಂಜಿ ಮಿಟ್ಟು ಮುಟ್ಟ ಹೋಯ್ತು ನೆಂಚ ಬಲ್ಲೆಗಳು ಸ್ವಾಮಿ ಬಲ್ಲೆಗಳು ಬಾ ಒಂದು ಎಲೆಯಲ್ಲಿ ನಿಜವಾಗ್ಲಿ ಹೋಗ್ಬಣ ಜಗತ್ತು ಮಾರೆ ಬಲ 101 ಬಲ ಮುಳ್ಳುಂಡು ತೂ ಒಂದಲ್ಲ
ತಿರ್ಗ ಗೈಸ್ ಬಲ್ಲೆ ಹಿಡಿದು ನೀವು ಬರ್ಮ ಬೆಟ್ಟದಲ್ಲಿ ಬಲ್ಲೆ ಪೊಡಿ ಮಾಡ್ಕೊಂಡು ಮುಂದೆ ಗೈಸ್ ಫಾಲ್ಸ್ದ ಸೌಂಡ್ ಭಯಂಕರ ಜೋಡಿಗೆ ನಾನು ಓಕೆ ತೋಡು ಬತ್ತ ನಾನೊಂದು ತಾದಿ ಇಟ್ಟು ಪೋರ ಇಡೆ ಮುಟ್ಟಂತೆ ಬಂಗ ಇರ್ತೀನಿ ನಾನು ತೊಂದರೆ ನಾನಂತೆ ಪೋಲಿ ನಡಪೋಲಿ ಅಂತ ಹೆಡ್ ಈಸಿ ಐಟ್ ಅಬ್ಜ ನಮ್ಮನ್ನ ಡೈರೆಕ್ಟಾಗಿ ಬಂತು ಅತ್ಯ ನಮಗಂತೆ ಟ್ರೆಡ್ಮಿಲ್ ನಡತ್ಲೇಗ ಇನ್ನು ನೇತ್ರ ಯಾನ್ ಖ್ಯಾತನ ಬಗ್ಗೆ ಹೋದೆ ನೇತ್ರಾಜಿ ಹೋಗ್ತಚ್ಚಿ ನೇತ್ರಾಜಿ ಏತ್ ಕಟ್ಟದು ಹೋತು ನೀ ನೇತ್ರಾಜಿ ಏತ್ ಕಟ್ಟದು ಹೋತುನು ಖ್ಯಾತನ ಮಕ್ಕೆ 50 ರೂಪಾಯಿ ಇಡಾಪುಂಡಿಯಾ 50 ರೂಪೀಸ್ ಎಂಟ್ರಿ ರೂಪೀಸ್ ಕೊರೋನಾ ಉಂಟು ಖ್ಯಾತನ ಮಕ್ಕಿ ನೇತ್ರಾಜಿ ಲೆಕ್ಕನೇ ಉಂಟು ಐಡಲ್ಲ ಹಾಕಿವಣೆ ಎಲ್ಲ ಕೂಡ ಐಡಲ್ಲ ಹಾಕಿಂಡು ಪಕ್ಕದಾತನ ಸೊ ಹಿಂಗೆ ಖ್ಯಾತನ ಮಕ್ಕಿ ಮಸ್ತ್ ಇಷ್ಟ ಸೊ ಸಾಧಾರಣ ಬತ್ತ ಗೈಸ್ ತುಲಿ ತಾಡಿ ಇಂಚುಂಡು ಸೊ ಒಂದಲ್ಲಿ ಒಂದು ತೀರ್ಥ ಏರಿಯಾ ನಮ್ಮ ಎಕ್ಕಡೆ ನಾನು ವೀಡಿಯೋ ಮಲ್ತಿದ್ದಲ್ಲಿ ಓ ಅಲ್ಪ ತೀರ್ಥ ಮಲ್ತಾನ ಫುಲ್ ಡೌನ್ ತೀರ್ಥ ಇತ್ತು ಸದ್ಯ ನಮ್ಮ ಫಾಲ್ಸ್ದ ಟಾಪಿಗೆ ಬೈದ ಸೊ ಈಗಲೈತೆ ತೋಪ ಆಯ್ತು ತುಲಿ ಒಂಜಿ ಎಡ್ಡೆ ಎಕ್ಸಿಟ್ ಪಾಯಿಂಟ್ ಉಂಟು ತುಲಿತ್ತೆ ಸೀದಾ ಫಾಲ್ಸಿಗೆ ತುಲಿ ಗೈಸ್ ಗುಹೆ ಹಿಡ್ದು ಬಿದೆ ಬತ್ಲೆಗೆ ಹಾಕೊಂಡು ಮೆಲ್ರೆ ಮೆಲ್ಲವಲ್ಲ ತುಲಿ ಗೈಸ್ ಇಂಚುಂಡು ಎಂಟ್ರಿ ಪಾಯಿಂಟ್ ಸೊ ಒಂದು ಫಾಲ್ಸಿಗೆ ಎಂಟ್ರಿ ಅಲ್ಲಿ ಜಾಗ್ರತೆ ಜಾರು ನಾವು ಅಂದ ಓ ಸೊ ಗೈಸ್ ತುಲಿ ನೆಟ್ ಹಿಡ್ದು ಬರ್ರ ಬಿದೈ ಸೊ ಸೀದಾ ಫಾಲ್ಸ್ದ ಟಾಪಿಗೆ ನಮ್ಮ ಇತ್ತೆ ಫಾಲ್ಸ್ದ ಟಾಪ್ ಸೊ ತುಲಿ ಫುಲ್ ಓಪನ್ ಇದೆಯಾ ಎಂಚ ಬರೋದು ತುಲಿ ಗೈಸ್ ಭಾರಿ ಪೊರ್ರದು ಒಂದುಂಡು ಸೊ ಸದ್ಯಕ್ಕೆ ಟಾಪ್ ಇಡಲ್ಲ ಸೊ ಆ ಪಾಯಿಂಟ್ ಹಿಡಿದು ನೀರು ತಿರ್ತು പോകുന്നുണ്ട് ಫಾಲ್ಸ್ದ ಗುಂಡಿಗೆ ಸೊ ನಮ್ಮ ಟಾಪ್ ಇಡಲ್ಲ ತುಲಿ ಗೈಸ್ ಸುತ್ತ ಎಂಚಾಣು ಸಕ್ಕತ್ತುಂಡು ವ್ಯೂ ಭಾರಿ ಪೊರ್ಲುಂಡು ನೆಟ್ ಹಿಡಿದು ಸೊ ಟ್ರೆಕ್ ಮಲ್ತು ಸಾಧಾರಣ ಬಚ್ಚಿಂಡು ಬೇಗೊತ್ತೊಂದಿಲ್ಲ ಸೊ ಏನೋ ವಾಯ್ಸ್ ಬರೋದು ರೀತಿಯಾಗಿ ಅವಳು ಗೊತ್ತಿಲ್ಲ ಮೈಕ್ಲ ಬಿಡ್ದು ಬೇಕು ಇಲ್ಲಾಡು ಸೊ ಎನ್ನಟ್ಟು ಸದ್ಯಕ್ಕೆ ಮೂಲ ಮೆಲ್ಲರೆ ಇರಲಿಲ್ಲ ಅತಿ ಎಸ್ ಪಿ ತಿರ್ತಿರಲಿಲ್ಲ ಯಾಕೆ ಬರ್ರ ಆಯ್ತಿಗೆ ನಮ್ಮ ಬತ್ತ ನನಗೆ ಯಾನೆ ಫಾಲ್ಸ್ ಒಂಜಿ ವ್ಯೂ ತೋಪ ಭಾರಿ ಪೊರ್ಲುದ ಎಂಚ ಮೆಲ್ರೈ ಪೋಯಾಡಿ ಕೊಂಟುಗು ಜಪ್ ಅದೊಟ್ಟು ಪೋ ಮಗ ಜಾರಿ ಅನಿಸಿದ್ದು ತಿರ್ತೇವಪ್ಪ ತಿರ್ತಿರ ಮೀ ಒಂದಿಲ್ಲ ಸ್ವಲ್ಪ ಜನ ಉಂಟು ತುಲಿ ಸ್ಯಾಲ ಮೇಲೆ ಎಲ್ಲ ಟಾಪ್ ಇಡಲ್ಲ ಸೊ ಭಾರಿ ಜಾಗ್ರತೆ ನಡಪೋಡು ಮೊಬೈಲ್ ಗಟ್ಟಿ ಬತ್ತೋಡು ಎಸ್ ಪಿ ಒಲ್ ಸೈದಿ ಸೊ ಗೈಸ್ ತುಲಿ ಫಾಲ್ಸ್ ಫ್ರೆಂಡ್ಸ್ ನಿಖಲ್ ತೂವಲಿ ನಮ್ಮನೆ MJD ಮೆಲ್ರಾಯ್ ఆయన చెప్పారు మరి వీడియో ఒక యూట్యూబ్ ಸೊ ಗೈಸ್ ಒಂಜಿ ರೌಂಡು ಸ್ವಿಮ್ಮಿಂಗ್ ಮಾತ ಮಲ್ತು ಬತ್ತ ಸೊ ಯಾನ್ರ ಮೆಲ್ರ ಎಲ್ಲ ನೀರಿಗೆ ಜತ್ತಿತ್ತ ఒక SPJ ಇಜ್ಜ ಮಿತ್ತೆ ಕುಲ್ದಿತ್ತಿ ಕಲ್ಲದೆಲೆಗ ಒಂದು ವೀಡಿಯೋ ಶೂಟ್ ಮಾತ ಮಲ್ತೀನಿ ನಮ್ಮ ಮೀಪುನೈನು ಸೊ ಆ ಕ್ಲಿಪ್ಸ್ ಪಾಡ್ತೀನಿ ಇಲ್ಲಿಗೆ ಸೊ ನೀರು ಹಂಚಿ ಮಸ್ತ್ ಗುಂಡಿ ಫೋರ್ ಆಯ್ತಿದೆ ಅಪ್ಪ ಅಲ್ಪಂತೆ ಫಾಲ್ಸ್ ಬರ್ಪುನ ಸಾಧ್ಯತೆ ನೀರು ಹೋಯ್ತು ಅರ್ಪಣ ಅಂತ ನೆಟ್ಟೆನಂತೆ ಮೀಯ ಸಾಧಾರಣ ವ್ಯೂ ಮತ್ತೆ ಫೊರ್ಲು ಬೈದು ನೆಟ್ಟೆ ಸೊ ನಮಗಂದು ಮಸ್ತ್ ಇಷ್ಟ ನೆಟ್ಟೆ ಮತ್ತು ಮೀದು ಅಂತ ಫ್ರೆಶ್ ಆಯ ಸ್ವಲ್ಪ ಬಲ್ಲೆ ಮತ್ತೆ ಹೋಗೋದು ಮೀದಿಂದ ಕಿರ್ಮೋದಿತ್ತು ಎಟ್ಟು ಬರೋ ಸರಿ ಅಂಡು
ಸೊ ನಾನು ಮುಲ್ತು ಬಿದ್ದಾಣ್ಣು ಸೊ ನಡೆದು ಪಕ್ಕದ ಪ್ಲ್ಯಾನ್ ದಾದ ಕತೆ ಗೊತ್ತಿದ್ದಿ ಇಲ್ಲ ಬೈ ಪಕ್ಕ ಟ್ರೆಕ್ ಮಲ್ಪ ರುಂಡ ಇಜ್ಜ ಅವು ಎದರ್ದ ಮೈ ತಿರುಪೆಂಡೆ ಬಸ್ ಬತ್ತನ ಮಲ್ಪ ರಾಬ್ಜಿ ಹೆಚ್ಚಿನ ತೂಕ ದಾದ ಅಂದೆ ಸೊ ಸದ್ಯ ವೈಕಲ ಮುಲ್ತೊಂಜಿ ಪಿದಾಡ್ಗ ಈಜನ ಎಸ್ ಪಿ ಬತ್ತೇನೆ ನಾಲಿ ಬತ್ವಿ ಯಾಕೆ ಅರ್ಜೆಂಟ್ ಪವರ್ ಉಂಟು ಈಗ ಮತ್ತೆ ಇಲ್ಲ ಪಿದಾಡ್ದ ಸೊ ಕತ್ತಲ್ಲ ಆತನ ಇದು ಬರ್ಸ ಉಂಡ ನಂಗೆ ಈ ರೌಂಡ್ದ ಮೇಲೋ ಎಂಚಾಣ್ ಮೀದು ಗಮ್ಮದಾಣ್ ಸೊ ಯಾನ್ ಈ ಫಾಲ್ಸ್ ಮೀದಿತ್ತು ನೀರು ಜತ್ತಿತ್ತು ನಮ್ಮ ನಡೆದು ಬೈದ ವೀಡಿಯೋ ಮಲ್ಸಿದ ಫಿರ ಹೋತ ನೀರು ಜತ್ತಿತ್ತು ಈ ಸಲ ನೀರು ಜತ್ತನು ಲೈಕ್ ಅಣ್ಣ ಖುಷಿ ಅಂಡ್ ನೀರು ಲಟ್ಟು ಕೋಲ್ಡ್ ಇತ್ತು ತಮ್ಮ ಮಾಡಿ ಫುಲ್ ಫ್ರೆಶ್ ಅಂಡ್ ಬಾಡಿ ಸೊ ನಮ್ಮ ನೆಟ್ಟು ಒಂಚಿ ಫ್ರೆಶ್ ಬಾಡಿ ಅವು ಮೀ ಪುಲ್ಲೆಚ್ಚಿ ನೀರು ಜಪ್ಪುಲ್ಲೆಚ್ಚಿ ಆ ಅಪ್ರೂಪ ಆಗ ಬತ್ತೆ ನನ್ನ ಮೀ ಜಿಂಡಿಚ್ಚಿ ನಮ್ಮ ಇಲ್ಲಾಡು ಮೀ ಪೂಜೋಡೋ ಓಕೆ ಸಾಂಡು ಮುಲ್ತು ವೈವಾಟ ಅಂಡು ನಾನು ಇಲ್ಲ ಪಿತಾಣ್ಣು ಸೊ ಗೈಸ್ ಪೂರ ಇಲ್ಲಾಗ ಪೂರ ರೆಡಿ ಆತ ಸೊ ಅಲ್ತು ಬತ್ತ ಸೊ ಬೇತೆ ದಾಲ ಇತ್ತ ಈ ವಿಡಿಯೋಗೆ ಮಿಕ್ಸ್ ಮಲ್ಪರ ಬೋಜಿ ನೆಕ್ಸ್ಟ್ ಸೋಲೋ ಟ್ರೆಕ್ ಮಲ್ಪರ ಜೊತೆ ಕನ್ಫರ್ಮ್ ಇಜ್ಜಿ ಅವು ಬೊಕ್ಕ ತೂಕ ದಾದ ಕತ್ತಿದ್ದು ಇಲ್ಲ ಪೋಯ್ ಬೊಕ್ಕ ಸದ್ಯಗಿತ್ತೆ ಮುರುಲ್ಲ ಮುಜ್ಜಲ್ಲ ಅಕಲ್ನಕಲ್ ಇಲ್ಲ ಪೋರ ರೆಡಿ ಆತ ಎಷ್ಟು ಎಂಚ್ ಇತ್ತು ಫಾಲ್ಸ್ ಸ್ವಲ್ಪ ಫಾಲ್ಸ್ ಭಾರಿ ಎಡ್ಡೆ ಇತ್ತು ಸೊ ಮಾನ್ಸೂನ್ ನೋಡಿ ಒಂದು ಸರ್ತಿ ವಿಸಿಟ್ ಮಾಡ್ಬೋದು ಎಡ್ಡೆ ಇತ್ತು ನಿಕ್ಕುಲ್ಲ ಬಲೆ ಎಂಕುಲ್ ಅಂತ ಗಮ್ಮತ್ ಮಲ್ತ ಲೈಕ್ ಎಂಕುಲ್ ಗಮ್ಮತ್ ಮಲ್ತ ಪಕ್ಕದ ಕಲ್ಲದ ಅದಲ್ಲ ಎಂಕುಲ್ ತೂತು ಗಮ್ಮತ್ ಮಲ್ತ ಕಲ್ಲದ ಮಿತ್ತು ಕುದೋ ಒಂದು ಕಾಣುತ್ತ ಮಲ್ತ ಇತ್ತು ಮೇಲೆ ಫಾಲ್ಸ್ ಎಕ್ಸ್ಪೀರಿಯನ್ಸ್ ಎಂಚಿತ್ತು ಎಡ್ಡೆ ಐತೆ ಮೀಯರ್ಲ ಮೀಯ ನಮ್ಮರೊಟ್ಟು ನಮ್ಮನ್ನ ಅಡ್ಜನ ಮೀನ್ ಎಸ್ ಪಿ ಆ ಏಪಲ ಮೀಪಿ ನೀ ಮೀನ್ ಏಪಲ ಮೀಡಿ ಇಲ್ಲ ಫಾಲ್ಸ್ ಇಡಿ ಅಚ್ಚಾ ಫಾಲ್ಸ್ ಮೀಪಿ ನೀ ಮೀನ್ ಫಾಲ್ಸ್ ಅಚ್ಚಾ ಇಲ್ಲಡ ಮೀಪಿ ಇಲ್ಲಡ ಮೀಪಿಗೆ ಇದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ಅಪ್ಪಂಡ ಹೋಗಿ ಫಾಲ್ಸ್ ಖುಷಿ ಅನ್ಬೋದು ಮೀದು ಮತ ಬತ್ತ ಸೊ ಫಾಲ್ಸ್ ಬತ್ತದ ಒಕ್ರಟ್ಟೆ ಸೊ ಒಕ್ರಟ್ಟೆ ಫಾಲ್ಸ್ ಆಯ್ತಾ ಪುದರ್ದಾದ ಕತೆ ದೇವರಿಗೆ ಗೊತ್ತು ಪುದರ್ ಉಂಡೈಕಿ ಅರ್ಬಿ ಫಾಲ್ಸ್ ಅನ್ಪೇರ್ ನಾವು ಒಕ್ರಟ್ಟೆ ಫಾಲ್ಸ್ ಅಂತ ಬಾರ್ ಲಾಯ್ಕ್ ಉಂಡು ಎಡ್ಡೆ ಪೇರ್ದ ನೀರು ಜತ್ಲಾಗ ಜತ್ತೊಂದು ಬರ್ಕೊಂಡು ಮಿತ್ತಿರ್ತಿತ್ತು ಕಾಲಿಡ್ದು ಬಾರಿ ಪೊರ್ದು ಜನ್ ತೂವರ ಸೊ ನಮ್ಮ ಕಂದ ಮತ್ತೆ ಸ್ಟ್ಯಾಂಡ್ ನಮ್ಮ ಲಾಯ್ಕ್ ಮಿಯರ್ ಅಡ್ಡ ಸಜ್ಜನಿಗೆ ಬರ್ರ ಹಿಂಗೆ ಒಂಜಿ ಕ್ಲಿಯರ್ ಅದು ಗೊತ್ತುಂಡು ಒಂಜಿ ಕೇರ ಚರ್ಚ್ ಆದ್ಲವ ಬೊಕೊಂಜಿ ಸರ್ಕಲ್ ಅದು ಬರ್ರಕ್ಕೆ ಒಂದು ಸಾಧ್ಯಗಳನ್ನು ಬೋರ್ಡ್ ಇತ್ತು ನನಗೆ ಕಮೆಂಟ್ಸ್ ಮಾಡ್ದೆ ಕೇನೋಲಿ ಅಂತ ತಾದಿ ಪನ್ವೆ ಬೋರ್ಡ್ ನನ್ನಿಗ್ಲಿಗೆ ಸೊ ಸದ್ಯಕ್ಕೆ ನಮ್ಮ ವಿಡಿಯೋ ಎಂಡ್ ಮಲ್ತಂದಿಲ್ಲ ಸೊ ವಿಡಿಯೋ ಇಷ್ಟ ವಿಡಿಯೋ ಲೈಕ್ ಮಾಡ್ಲಿ ಅಂಜಲಿ ನಮ್ಮ ಚಾನಲ್ ಪೋಸ್ಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ವಿಡಿಯೋ ಎಂಡ್ ಮಲ್ತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬೈ ಬೈ ಜಾನರೇ ಬೈ ಬೈ